ನಮಸ್ಕಾರ ಮಾತರಿಗ್ಲ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್. ಇನಿ ಆ್ಯಕ್ಚುಲಿ ಪಿರೋಂಜಿ ಕೋಲದ ವಿಡಿಯೋ ಪಾಡ್ರೆ ಇತ್ತು ನೆಂಕ್ ಬಟ್ ಅವತ್ತ ದಾಲ ಬೇಲೆ ಆತಜಿ ಎಂಕಾಯ್ಕು ಮಸ್ತ್ ಟೈಮ್ ಬೋಡು ಆತ ಟೈಮ್ ಮಾತ ಇಜ್ಜೆ ಖಂಡಿತವಾದ್ಲ ನಾನು ಇನಿ ಥರ್ಸ್ಡೇ ಐತೆ ಇನ್ನಿಲ್ಲ ಬುಕ್ಕ ಫ್ರೈಡೇ ರಡ್ಡು ದಿನ ಯಾನ್ ಬಂಗ ಬತ್ತಂಡ ಸ್ಯಾಟರ್ಡೇ ತನಿಷ್ನ ಲಾಸ್ಟ್ ಎಕ್ಸಾಮ್ ಮ್ಯಾಥ್ಸ್ ಐ ಬುಕ್ಕ ಫುಲ್ ಫ್ರೀ. ಓ ಮೈ ಗಾಡ್ ಏನ ಮಂಡೆ ಒಂಜಿ ಸ್ಟ್ರೆಸ್ ಏತು ಉಂಡು ಪಂಡ ఆయన ಒಂಜಿ ಬೇಗ ಅವರ ಎಕ್ಸಾಮ್ ಆವಾಡು ಕಾತೊಂದುಲ್ಲೆ ಓದುದು ಆ ಬುಕ್ ತುಣ್ಣ ಇಂಕ ಇರಿಟೇಷನ್ ಆಪುಂಡು ಆತ ಗರ್ವ ಬರ್ಪುಂಡು ದಾದ ಮಲ್ಪುಂಡು ಈ ಜೋಕುಲ್ನ ಒಂಜಿ ಎಕ್ಸಾಮ್ ಮಸ್ತ್ ಮಸ್ತ್ ಮುಖ್ಯ ಅದೇ ಫೈನಲಿ ನಾನು ಇನ್ನು ಒಂಜಿ ಎಲ್ಲ ಒಂಜಿ 2 ದಿನ ಬಂಗ ಬರ್ತಂಡ ಐ ಆಮ್ ಡನ್ ವಿತ್ ದಿಸ್. ಅದೇ ಪದಂಗಿ ಸಾರು ಕೆತ್ತಿಪೋದು ಕನ್ನಡ ಅಂಗಡಿಗೆ ಕೆತ್ತಿದ ದಶಿ ಮಾಡ್ತಾರೆ ಉಂಡು ಪದಂಗಿ ಸಾರು ಬೊಕ್ಕ ಬಂಗುಡಿಗೆ ಮಸಾಲ ಪತ್ತ ದಿನ ಫ್ರಿಡ್ಜ್ ಉಂಡು ಅವು ಉಂಡು. ಸೊ ಇನಿಕ್ಕು ಇತ್ಯಾವು ಮಧ್ಯಾಹ್ನದ ಲಂಚ್ಗಳ ಡಿನ್ನರ್ಗಳ ಅವೇ ಯಾವುದು ಸಾರುಂಡು ಕೆತ್ತಿದ ಗಶಿ ಉಂಡು ಬೊಕ್ಕ ಮೀನು ಉಂಡು. ಮೀನು ಯಾನ್ ತಿನ್ಪುಜಿ ಆ ಮೀನು ಪಂದಾಗ ಮೀನು ದಾರ ಹಾಲ್ ಪಾಡೋದು ಬರ್ತಿರ್ತದಕ್ಕೆ ಏನು ಒಂದು ಎಣ್ಣೆ ವೆನಿಕಲ್ ಬ್ಯಾಕ್ಗ್ರೌಂಡ್ ಇದು ಬೊಕ್ಕ ಕಾಣೆ ಲಕ್ಕುಂಟತ್ತೆ ಯಾನು ಒಂಜಿ ಡೈಲಿ ವ್ಲಾಗನ್ನು ಮಲ್ಪಂದೆ ನಮ್ಮ ಮನಸ್ಸು ಕಾಣೆ ಲಕ್ಕನಾಗ ಇನ್ನು ಒಂಜಿ ವೀಡಿಯೋ ಮಲ್ಪಡು ಬಟ್ ಮಲ್ಪುಡು ಅಂಡಲ್ಲ ದಾದ ವೀಡಿಯೋ ಮಲ್ಪುನ ಅಂತ ಯಾನು ಆಲೋಚನೆ ಮಲ್ತೊಂದಿತ್ತೆ ಆತಿಲ್ಲ ನಮ್ಮ ಹೊರ ಒಂಜಿ ಸಲ ಒಂಜಿ ದದಾಂಡಲ್ಲ ಒಂಜಿ ಬ್ರೇಕ್ ಕೊರೋಣ ಬ್ರೇಕ್ ಹಿಡಿದು ಪಿರ ಬರೋರೆ ನಮಗೆ ಕಷ್ಟ ಆಪುನು ಅಂಚ ಕಾಂಡೆ ವೀಡಿಯೋ ಮಲ್ಪೊಡು ಅಪ್ಲೋಡ್ ಮಲ್ಪೊಡು ಬಟ್ ದಾದೇನು ಮಲ್ಪುನು ಅಂದ್ರೆ ಮಸ್ತ್ ಯೋಚನೆ ಅವನಿತ್ತು ಕೆಲವರ ಅಂಚೆ ಆಪುನು ದಾದ ಮಲ್ಪುಡಂದೇ ಗೊತ್ತಾಪುಜಿ. ಸೊ ಇನ್ನು ಅಂಚೆನೆ ಇರ್ತದೆ ಬಟ್ ಶುರು ಮಲ್ತದೆ ನಾವಲ್ಲತ್ತೆ ಶುರು ಮಲ್ತು ಬಿಡೋಡು ಅವಾಗ ಕಾಯ್ತಾತಿಗೆ ಕಂಟಿನ್ಯೂ ಅವನು ಸೊ ಅಂಚೆ ಶುರು ಮಲ್ತದೆ. ಸೊ ಇನ್ನಿಂತ ವಿಡಿಯೋನ ಶುರು ಮಲ್ಪುಡು ಶುರು ಆದ 1 ನಿಮಿಷ ಆಂಡು ಬಟ್ ಆಂಡ ನನಗೆ ಗೊತ್ತು ಓದಿತ್ತಲೆ ಕೊಡೆದ ಒಂಚೂರು ನುಪ್ಪೂರಿದ್ದಳು ಅವೇನೈತೆ ಬೆಚ್ಚ ಮಲ್ಪರೆ ಉಂಡು ಬೊಕ್ಕದಾದ ಬೇಲೆ ಉಂಡು ಬೊಕ್ಕ ಕಿಚನ್ ಆ್ಯಸ್ ಯೂಶುವಲ್ ಬೇಲೆ ಕಜಪು ಪೂರ ಅವು ನನ ಕೆತ್ತಿಕಂತದ್ದು ನನ ಅವು ಪೂರ ಆದು ನನ ಪೂರ ಕಿಚನ್ ಕ್ಲೀನ್ ಪೂರ ಆದು ಪೂರ ಬೇಲೆ ಆದು ಕರೆಕ್ಟ್ ಆದು ಏನು ಒರೆಸಿದ್ದು ಆನಾಗ ಕರೆಕ್ಟಾಗಿ ತನಿಷ್ ಬರಲಿ 1 o'clock ಅವಾಯಿ ಬುಕ್ಕ ಒನಸ್ ಪೂರ ಆದು ಪೂರ ಪಿರೋಂಜಿರಾಮ್ ಕಿಚನ್ ಕ್ಲೀನ್ ಆನಾಗ 2 o'clock ಆಪುನು 2 o'clock ಉಟ್ಬುಕ್ಕ ತನಿಷ್ ನೋಟು ಕುಲ್ಲೋಡು ಓದರೆಗೆ ಅಯ್ಯೋ ದೇವರೇ ಒಂಜಿ ಹೊಸಾತ್ ಒಂಜಿ ರೂಲ್ಸ್ ಬರ್ಪುಂಡ್ಗೆ ನಾನು ಓಪನ್ ಬುಕ್ ಎಕ್ಸಾಮ್ ಅವು ಬತ್ತುಂಡ ಯಾನೆನ್ನು ನಾವು ಏತಿ ಪಿರಾಡ್ದು ಪದ್ಯಕ್ಕೆ ಏನೋ ಪದ್ಯ ನಾನು ಆಫ್ ಮಾಡಿದ್ವಿ ನಾನು ಕಾಪಿ ರೈಟ್ ಪಾಡ್ಯಾಡೆ ಆ ವರ್ಡ್ಲ ಯೂಸ್ ಮಾಡ್ತಾರೆ ಬಲ್ಲಿ ಆ್ಯಕ್ಚುಲಿ ಏತೋ ವಿಡಿಯೋ ಮ್ಯೂಸಿಕ್ ಏಜಿ ನಾನು ಖಾಲಿ ಆ ವರ್ಡ್ ಯೂಸ್ ಮಾಡಿದ್ದೀನಿ ನೆಕ್ಕೆಲ್ಲ ಕಾಪಿ ರೈಟ್ ಅವು ಪಾಡ್ದೆ ಅವು ಕ್ಲೇಮ್ ಮಾಡ್ತೀವಿ. ಸೊ ಒಂದು ಚೈನ್ ಗೊತ್ತು ಜಿದಾಲ ಐಜಿಂದ ಯಾವ ದಾದೇ ಓಪನ್ ಬುಕ್ ಎಕ್ಸಾಮ್ಸ್ ಬರ್ಪುಂಗೆ ಅಂಚ ಆಯ್ತು ಟ್ರಯಲ್ ಪೂರ ಅವನುಂಡು ಅವು ಬತ್ತುನ ಜೋಕ್ಲಿಗೆ ಸುಲಭ ಆಪುನ ಕಷ್ಟ ಆಪುನ ಗೊತ್ತು ಜಿಂಕ್ ನಮಗೆ ಎಕ್ಸ್ಪೀರಿಯನ್ಸ್ ಇರ್ತದೆ ಓಪನ್ ಬುಕ್ ಎಕ್ಸಾಮ್. ಸೊ ಅಂಚ ಹೊರವೇನು ಅವು ಈಸಿ ಅದ ಬಹಟ ಕೊಡು ಜೋಕ್ಲಿಗೆ ಒಂಜಿ ಪ್ರೆಷರ್ ಕಲ್ಪು ಇಡೀ ಬುಕ್ ಪೂರ ಮಂಡಿಗೆ ಪಾಡೋನು ಪನ್ಪುನ ಪ್ರೆಷರ್ ಉಪ್ಪುಜಿ ಜಸ್ಟ್ ದಿನಾಲ ಒಂಜಿ 2-3 ಸಲ ಓದುಂಡ ಓವೋ ಲೆಸನ್ದು ಓವೋ ಒಯ್ತೊಯ್ತ ಬಗ್ಗೆ ಉಂಡು ಗೊತ್ತಾಪುನ ಅವು ಗೊತ್ತಾಪುಂಡು ಜೋಕ್ಲಿಗೆ ನಮಕ್ ನಾರ್ಮಲಿ ಮಾತಾಡಿಗ್ಲ ಅಪ್ಪಾಗ ಎಕ್ಸಾಮ್ ಬರೆಯರೆ ಬುಕ್ತುದು ಸುಲಭ ಆಪುಂಡು ದಾದ ಹಿಂಗೆ ಗೊತ್ತು ಜೈಟ್ ದಾದ ಯೂಸ್ ಉಂಡಂದೆಲ್ಲ ಗೊತ್ತುಜಿ ಬಟ್ ಐ ಥಿಂಕ್ ಇಟ್ ಈಸ್ ಈಸಿ ಬೊಕ್ಕ ಗೊತ್ತುಜಿ ದಾದ ಅಂದು ಪಲ್ಲೆ ನಿಕಲ್ ನಾವು ಅಭಿಪ್ರಾಯ ಕಮೆಂಟ್ ಸೆಕ್ಷನ್ದು ದುಂಬು ಇತ್ತಿನ ಲೆಕ್ಕನೆ ರೂಲ್ಸ್ ಎಡ್ಡೆನ ಅಥವಾ ನಾನು ಪ್ಲ್ಯಾನ್ ಮಲ್ತೊಂದು ಪುನಂಚಿನ ಓಪನ್ ಬುಕ್ ಎಕ್ಸಾಮ್ ಅವು ಸುಲಭ ಆಪುಂಡ ಜೋಕಲೆಗ್ ಅಥವಾ ಉದಾಯಿಗು ವೇಸ್ಟ್ ಆತ ಜೋಕುಲು ಕಲ್ಪೋಡತ ಕಲೆಗೆ ಪೂರ ಮೈಂಡ್ ಉಡುಪೋಡತ ಅಂಚ ಫೀಲ್ ಆಪುಂಡ ನನ್ನ ಕಲೆಗೆ ಪಲ್ಲೆ ಪನ್ಪರ ಸಿಂಪ್ಲಿ ಐ ಆಮ್ ಆಸ್ಕಿಂಗ್ ನಿಗೂ ಪದ ಓಕೆ. ಸೊ ಕೆಲಸ ಮನ್ಪುಗ ಬೇಗ ಲೆಟ್ ಸ್ಟಾರ್ಟ್. ಕೆತ್ತಿ ಮಲ್ಪೋಡಂದು ಎನ್ನಿನ ಮಾತ್ರ ಕೆತ್ತಿ ಇಲ್ಲಕ್ಕೆ ಬತ್ತೀನಿ ಹೆಜ್ಜೆ ದಾಯಪಂಡ ಇಲ್ಲಕ್ಕೆ ಬತ್ತೀನಿ ಎಟ್ಟಿ ಮಮ್ಮಿ ಎಟ್ಟಿ ಕನತಿರು ಸೊ ಇನಿ ಎಟ್ಟಿ ತುಲ ಒಂದು ಮೀನ್ದ ಸ್ಮೆಲ್ಲಿಗು ಎಟ್ಟಿದ ಸ್ಮೆಲ್ಲಿಗು ಪಾರ್ವ ಇದ್ದೀನಿ ಪುಚ್ಚೆ ಎಂಕಲ್ಲ ಕುರೆಪಟ್ಟು ಪುಚ್ಚೆ ತೂಯರ ಪುಚ್ಚೆನು ಮಾತ ಪುಚ್ಚೆಲ್ಲ ಇಂಚೆನೆ ಆಯ್ಕಲೆಗೆ ಒಂಜಿ ಮೀನ್ದ ಸ್ಮೆಲ್ ಮಿನಿ ಬತ್ತನ ಫುಲ್ ಕಂಟ್ರೋಲ್ಡೇ ಉಪ್ಪುಜ ಹೊರ ಆಯ್ಕಲೆಗೆ ಮೀನು ಪಾಡ್ದು ಬಿಡೋಡು ತಿಂದು ಬಿಡೋಡು ಬೊಕ್ಕ ಬಂಜಿ ಗಟ್ಟಿ ಅದು ಫುಲ್ ಸ್ಯಾಟಿಸ್ಫ್ಯಾಕ್ಷನ್ ಒಂಜಿ ಗಟ್ಟಿ ನಿದ್ರೆಲ್ಲ ಮಲ್ಪುಣ ಎಂಕಲ್ನ ಪುಚ್ಚೆ ಉಂಡತೆ ಬಟ್ ಎಂಕಲ್ನ ಪುಚ್ಚೆ ಮೀನ್ದ ಫ್ಲೆಶ್ ಫಿಶನ್ನು ತಿಂಡ ಉಂಡತೆ ಜಾಸ್ತಿ ಕಕ್ಕೊಂಡಿಡಿ ಈ ದಿನ ಆಯ್ಕೆ ಲೆಕ್ಕದ ಪಾಡುನು ಒಂಚೂರು ಜಾಸ್ತಿ ಎಕ್ಸ್ಟ್ರಾ ಮಿನಿ ಪಾಂಡ ಬೊಕ್ಕ ಆಯ್ಕೆ ಅವೇ ಬೆಲೆ ಕಕ್ಕುನೇ ಬೆಲೆ ತೂದು ಪಾಡುನು ಇನಿ ಎಟ್ಟಿ ಅತ್ತೆ ಅವು ಮೀನಂದು ಎನ್ನದು ಎನ್ನ ಕಾರ್ದಲ್ಪ ಫುಲ್ಲು ತಿರ್ಗೊಂದುಂಡು ಮಸ್ಕ ಚಸ್ಕ ಪಾಡೋದು ಯಾನಿಕಲೆಗೆ ತೊಚ್ಪಾವೈತೆ ತೂಲೆ ಕಾರ್ದಲ್ಪ ದಾದ ಮಲ್ತೊಂದುಂಡು ಅಂತ ಐ ಗೊತ್ತು ಜೊಂದು ಮೀನು ಹತ್ತತ ಅಂದು ಬಟ್ ಸ್ಮೆಲ್ ಬರೋದುಂಡು ಒಂದು ಎಟ್ಟಿ ಹೆಂಗೆ ಗೊತ್ತು ಜೆಟ್ಟಿ
ನೆಟ್ಟಿದ ವೇಸ್ಟ್ ಪಾಡ್ವೇರ ಪುಚ್ಚೆಗೆ ಹೆಂಗೆ ಗೊತ್ತು ಜಿದಾದ ಅಂದ್ ಬಟ್ ಎಂಕುಲ್ ಪಾಡುಜ ಯಾನೇನು ನೆಟ್ಟಿದ ವೇಸ್ಟ್ ಏರಾಂಡಲ ಪಾಂಡಾರೆ ದೊಂಡೆಡ್ತಿ ಕೊಲ್ಲುಜ ಒಂದು ಹೆಂಗೆ ಗೊತ್ತು ಎಂಕುಲ್ ಅಂತೂ ಪಾಡುಜ ಇತ್ತೆ ಐಕ್ ಉಂದಂತೂ ಪಾಡ್ರೆ ಆಪುಜಿ ಬಟ್ ಮೀನು ಪೂರ ಕ್ಲೀನ್ ಮಲ್ತಿ ಬೊಕ್ಕೆ ಆ್ಯಂಡ್ ಆಯ್ತಾ ಕ್ಯಾಟ್ ಫುಡ್ ಪಾಡುವೆ ಕ್ಯಾಟ್ ಫುಡ್ ತಿಂದು ಪೋಪುಂಡು ಬೊಕ್ಕೊಂಜುಂಡು ಆಯ್ತಾ ಫೇವ್ರೇಟ್ ನಿಕುಲ್ ಗೆಸ್ಲ ಮಲ್ತದುಪ್ಪಾಯರು ಸೆರ್ಲ್ಯಾಕ್ ತಿನ್ಪುಂಡು ಅವು ಪುಚ್ಚೆ ಎಂಕಲ್ನ ಪೇತೆ ಪುಚ್ಚೆ ಹೆಂಗೆ ಗೊತ್ತು ಎಂಕಲ್ನ ಪುಚ್ಚೆಗೆ ಸೆರ್ಲ್ಯಾಕ್ ಪಂಡ ಮಸ್ತ್ ಇಷ್ಟ ಸೊ ಸೆರ್ಲ್ಯಾಕ್ದ ಬಾಕ್ಸ್ಲ ಉಂಡು ಕೆಲವರ ಕ್ಯಾಟ್ ಫುಡ್ ಕೆಲವರ ಸೆರ್ಲ್ಯಾಕ್ ನೀರಿಡ್ ಕಲಪದ ಪಾಂಡ ಮಂಜಿ ಗಟ್ಟಿ ತಿಂದು ಪೋಪುಂಡು ಬೊಕ್ಕ ಕೆಲವರ ಅಫ್ಕೋರ್ಸ್ ಫಿಶ್ದ ಎಂಕಲ್ ದಾದಾಂಡಲ ಫಿಶ್ ಮಲ್ತಂಡ ಆಯ್ತಾ ವೇಸ್ಟ್ ಕೆಲವರ ಇಡೀ ಮೀನ್ಲ ಪಾಡ್ದ ಸರಿ ತಿನ್ನೋಡು ಒಂದು ಬೊಕ್ಕ ತಿನ್ಪುನು ಗಟ್ಟಿ ಬೋದು ಜೆಪ್ಪುನು ಒಂಚೂರು ಜಾಸ್ತಿ ಆಡ ಕಕ್ಕುನು ಒಂದು ಕಾರ್ಯಕ್ರಮ ಆಯ್ತಾ ಇತ್ತೆ ತುಲೆ ಪುಚ್ಚೆ ತುಲೆ ಇಂಚ ಮಸ್ಕ ಚಸ್ಕ ಕಾರುಡು ಇಡೀ ಸುತ್ತುದು ಬರ್ಪುನು ಇಂಚ ಪೂರ ಆಯ್ತಾ ಮಂಡೆಂತ ಆಗೋದು ಮಸ್ಕ ಹಾಕುನು ಪ್ಲೀಸ್ ಎಂಕು ಪಾಡು ಬೋಡು ಒಂದು ಬಟ್ ಎಟ್ಟಿ ಪೂರ ಕ್ಲೀನ್ ಮಲ್ತದಾಯ್ ಬೊಕ್ಕ ಏನಕ್ಕೆ ಕ್ಯಾಟ್ ಫುಡ್ ಪಾಡಿಯೇ ತಿಂದು ಪೋಂಡು ಬಟ್ ಎಂಕು ನೆರೋನು ಐಕ್ ಮಿನಿ ಬಾಯ್ತದುಂಡ ನೀಕು ಫಿಶ್ ಪಾಡ್ರೆ ಐಜಾ ಅಂತ ನೆರ್ತು ಬಟ್ ದಾದ ಮಲ್ಪುನ ಪಾತೆರ್ರಿ ಬಾಯಿ ಜೊತೆ ಕೋಡೆ ಅಂತೂ ಏನು ಆತೆ ವೀಡಿಯೋ ಮಲ್ತೀನಿ ಒಂದು ನೆಕ್ಸ್ಟ್ ಡೇ ಎನ್ನ ಪೂರ ಬೇಲೆ ಆವೊಂದುಂಡು ಬಟ್ ಇನ್ನಿತ ವೀಡಿಯೋ ಯಾನಿ ಕಲೆಗೊಂಜು ವಿಷಯ ಪನ್ಪೆ ಪೊಣ್ಣುಲ್ನ ಬಗ್ಗೆ ಪೊಣ್ಣುಲ್ ಏತೇತು ಡಿಫ್ರೆಂಟ್ ಆದುಪ್ಪೆರತೆ ಸೊ ಒಂದು ಪೊಣ್ಣುಲೆಗ್ ಅಂಚನೆ ಆಣುಲೆಗ್ಲ ಪನ್ಪುನ ಲೆಕ್ಕ ಆಣುಲು ಒಂಜೊಂಜಿ ಬೇತೆ ನಮೂನೆದ ಪೊಣ್ಣುಲೆನ್ ಸೆಲೆಕ್ಟ್ ಮಲ್ತೊನ್ವೇರು ಸೊ ನಿಕಲ್ನ ಸೆಲೆಕ್ಷನ್ದ ಪ್ರಕಾರ ನಿಕುಲ್ ಎಂಚ ಸೆಲೆಕ್ಟ್ ಮಲ್ತಾಡ ಓವೆನ್ ಆಕ್ಸೆಪ್ಟ್ ಮಲ್ತೊನೋಡು ಒಂದು ಯಾನ್ ಪನ್ಪೆ ನಿಕುಲು ಮಿನಿ ಕೆಲಸ ಮಲ್ಪುನ ಪೊಣ್ಣನ್ ಚೂಸ್ ಮಲ್ತಾಡ ನಿಕುಲು ಅಲ್ಲಿ ಇಡೀ ದಿನ ಇಲ್ಲದ ಬೇಲೆನ್ ಹ್ಯಾಂಡಲ್ ಮಲ್ಪರೆ ಆಪುಜಿ ಎಂದು ಪನ್ಪುನೇನೆ ಆಕ್ಸೆಪ್ಟ್ ಮಲ್ತೊನೋಡು ಹೌಸ್ ವೈಫನ್ ಚೂಸ್ ಮಲ್ತಾಡ ಪಂಡ ಏರು ನಿಕಲೇನು ತೂವೋನ್ ಓಲು ಬೊಕ್ಕ ಇಡೀ ಇಲ್ಲನು ಮ್ಯಾನೇಜ್ ಮಲ್ಪುವೋಲು ಅಂಚಿನ ಪೊಣ್ಣನ್ ಸೆಲೆಕ್ಟ್ ಮಲ್ತಾಡ ಅಪಗ ನಿಕುಲು ಅಲ್ಲಿ ಕಾಸ್ ಮಲ್ಪುಜೋಲು ಪನ್ಪುನೇನು ಆಕ್ಸೆಪ್ಟ್ ಮಲ್ತೊನೋಡು ನಿಕುಲ್ ಮಿನಿ ಡಿಪೆಂಡ್ ಆಪುನ ಪೊಣ್ಣನ್ ಸೆಲೆಕ್ಟ್ ಮಲ್ತಾಡ ಅಲ್ಲಿ ಮಾತಿಕ್ಲ ನಿಕಲೇನು ಡಿಪೆಂಡ್ ಆಪುಲು ಪನ್ಪುನೇನು ಆಕ್ಸೆಪ್ಟ್ ಮಲ್ತೊನೋಡು ಬ್ರೇವ್ ಆಯ್ನ ಪೊಣ್ಣನ್ನು ಸೆಲೆಕ್ಟ್ ಮಲ್ತಾಡ ಅಲ್ಲಿ ಮಸ್ತ್ ಕಠಿಣ ಬೊಕ್ಕ ಅಲ್ಲಿಗೆ ಅಲ್ಲನೇ ಆಯ್ನ ಅಭಿಪ್ರಾಯಲು ಉಪ್ಪುನು ಅಂತ ಆಕ್ಸೆಪ್ಟ್ ಮಲ್ತೊನೋಡು ಪೊರ್ಲುದ ಪೊಣ್ಣನ್ನು ಚೂಸ್ ಮಲ್ತಾಡ ಅಲ್ಲ ಖರ್ಚನ್ನು ಆಕ್ಸೆಪ್ಟ್ ಮಲ್ತನೋಡು ಈ ಪೊಣ್ಣು ಮಸ್ತ್ ಗ್ರೇಟ್ ಅಪ್ಪ ಅಂದ ಮಿನಿ ಸೆಲೆಕ್ಟ್ ಮಲ್ತಾಡ ಅಲ್ಲಿ ಮಸ್ತ್ ಟಫ್ ಬೊಕ್ಕ ದೃಢವಾದ ಪೂವಲು ಅಂದು ಆಕ್ಸೆಪ್ಟ್ ಮಲ್ತನೋಡು ವಾ ಪೊಣ್ಣುಲ ಪರ್ಫೆಕ್ಟ್ ಆಯ್ತು ಅಲ್ಲಿಗೆ ಅಲ್ಲನೇ ಆಯ್ನ ಎಡ್ಡೆತನ ಒಪ್ಪುಂಡು ಆ ಎಡ್ಡೆತನ ಅಲ್ಲಿ ಏತು ಡಿಫ್ರೆಂಟ್ ಅದು ಅಂದು ಪನ್ಪುಂಡು ಸೊ ನಿಕಲ್ನ ಪೊಣ್ಣು ಎಂಚ ಉಲ್ಲೋಲು ಈ ತೆಟ್ಟು ಸೊ ನಿಕುಲ್ ಓವೆನ್ ಆಕ್ಸೆಪ್ಟ್ ಮಲ್ತನೋಡು ಅಂದು ಗೊತ್ತಾಡತ್ತ ನಿಕಲಿಗೆ ಇತ್ತೆ ಆ್ಯಂಡ್ ಸೋಫಾ ಪೂರ ಕ್ಲೀನ್ ಮಲ್ತೊಂದುಲ್ಲೆ ದಿನನಿತ್ಯದ ಬೇಲೆ ದದಾಂಡಲ ಎಂಕ್ ಡೈಲಿ ವ್ಲಾಗ್ ಮಲ್ಪುನಾಗ ಒಂಜಿ ಡಿಫ್ರೆಂಟ್ ಆಯ್ನ ದದಾಂಡಲ ಒಂಜಿ ಪಾತೆರ ಪನೋಡು ಇನ್ಫಾರ್ಮೇಷನ್ ಆಂಡಲ ಕೊರೋಡು ಅಟ್ಲೀಸ್ಟ್ ಒಂಜಿ 2% ಆಂಡಲ ಐಟ್ ಕಂಟೆಂಟ್ ಒಂದು ಉಪ್ಪೋಡು ಪನ್ಪುನ ಇಂಟೆನ್ಷನ್ ಏನ ನೆಕ್ಸ್ಟ್ ಇನಿ ಇಂಚಾಂಡ್ ನೆಕ್ಸ್ಟ್ ಯಾನ್ ಕೋಲದ ವೀಡಿಯೋನೇ ಪಾಡ್ವೆ ಕಲ್ಲುಟ್ಟಿ ಪಂಜುರ್ಲಿದ ಕೋಲದ ವೀಡಿಯೋನು ಶೇರ್ ಮಲ್ತಿದ್ದರು ಎಂಕ್ ಮಸ್ತ್ ಖುಷಿ ಆಂಡು ಒಂಚೂರು ವ್ಯೂಸ್ ಜಾಸ್ತಿನೇ ಆತನು 1000 ಕ್ರಾಸ್ ಆತನು ಇಂಚ ಪೂರ ವ್ಯೂಸ್ ಆನಾಗ ಉಂಡತೆ ಎಂಕ್ ಫುಲ್ ಎನರ್ಜಿ ಬರ್ಪುಂಡು ಓ ಈಜಿ ಅಂದಾದಾಂಡಲ ವೀಡಿಯೋ ಮಲ್ಪುಡಿ ನೀ ದಾದಾಂಡಲ ಅಪ್ಲೋಡ್ ಮಲ್ಪೋಡು ಐ ಹ್ಯಾವ್ ಟು ಡೂ ಸಮಥಿಂಗ್ ಅಟ್ಲೀಸ್ಟ್ ಐಟ್ ಒಂಜಿ 1% 2% ಆಂಡಲ ಕಂಟೆಂಟ್ ಉಪ್ಪೋಡು ಅಂದು ನಾನು ಇಪ್ಪಲ್ಲ ಥಿಂಕ್ ಮಲ್ತೊಂದುಪ್ಪೆ ಇತ್ತೆ ಇನಿ ಆ್ಯಕ್ಚುಲಿ ಫ್ರೆಶ್ ಆಯ್ನ ವೀಡಿಯೋ ಅಂದೆ ಎನ್ನಲೆ ಇನ್ನೇ ನಾನು ಅಪ್ಲೋಡ್ ಮಲ್ಪೆ ಇನಿ ಓದಿನಪ್ಪ ಇನಿ ಫ್ರೈಡೇ ಸೊ ಫ್ರೈಡೇದ ಕಾಂಡೆದ ಒಂಚೂರು ಕ್ಲಿಪ್ಪಿಂಗ್ನ ಆ್ಯಡ್ ಮಲ್ತಿದೆ ಈ ವಿಡಿಯೋಡು ಇನ್ನು ಕೆಲಸದೊಟ್ಟಿಗೆ ಆ್ಯಸ್ ಯೂಶುವಲ್ ತನಿಷ್ನ ಎಕ್ಸಾಮ್ ಆವೊಂದುಂಡು ಲಾಸ್ಟ್ ಡೇ ಇನಿ ಒಂಜಿ ಕಲ್ಪಾಂಡ ಆಂಡ್ ಐಕ್ ಓದಪ್ಪ ಒಂದುಲ್ಲೆ ಬೊಕ್ಕ ವಿಷಯ ದಾಲ ಇಜ್ಜಿ ಇನ್ನಿತ ವಿಡಿಯೋ ಐತೆ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್ ಎಲ್ಲಿಯೋ ವಿಡಿಯೋ ಇಷ್ಟ ಆಡೋಂದೆನ್ವೆ ಲಾಟ್ಸ್ ಆ್ಯಂಡ್ ಲಾಟ್ಸ್ ಆಫ್ ಲವ್ ಸಿ ಯು ಸೂನ್ ಪಿರತಿಕ್ಕು ಆಯ್ನಾತ್ ಬೇಗ ಬಾಯ್